ಅನ್ಸರಡು ಧಾರ್ಮಿಕ ಪ್ರಜ್ಞೆನು ಬುಲೆಪಾವನ ತೊಟ್ಟಿಗೆ ಬಂಗಡಿ ಇತ್ತಿನಕ್ಲೆಗ್ ಸಗಾಯ ಸಹಕಾರ ಮಲ್ತೊಂದುಪ್ಪುನ ಕುಂಪಲ ಶ್ರೀ ಬಾಲಕೃಷ್ಣ ಮಂದಿರ ಬಂಟ್ವಾಳ ತಾಲೂಕು ಬ್ರಹ್ಮರಕೂಟ್ಲು ಕೈತಲೊಪ್ಪುನ ನಾಗಮಚ್ಚಿನ ಹೊಸ ಇಲ್ಲು ನಿರ್ಮಾಣಗ್ಲ ಕೈಜೋಡಾಯರ ದುಂಬಾತಂಡು ಹಿರಿಜೀವ ನಾಗಮಚ್ಚಿಗ್ ಇಲ್ಲು ಕಟ್ಟಾದ ಕೊರ್ಪಿನ ಜವಾಬ್ದಾರಿಗೆನು ವಿಜಯವಾಣಿ ದಿನಪತ್ರಿಕೆ ಬಳಗ ತನ್ನ ಪುಗೆಲ್ಗೆ ಪಾಡೊಂದಿತ್ತದು ಶ್ರೀ ಬಾಲಕೃಷ್ಣ ಮಂದಿರದ ವತಿರ್ದು 10,000 ರೂಪಾಯಿ ಸಗಾಯದ ಪಣವನ್ನು ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ ವಿಜಯವಾಣಿ ಪತ್ರಿಕೆದ ಸಹ ಸಂಪಾದಕರು ಮೋಹನ್ ದಾಸ್ ಮರಕಡ ಇಂಬೇರ್ನ ಮುಖೇನ ಸಂದಾಯ ಮಲ್ತೇರು. ಈ ಪೊರ್ತು ಪಾತೇರ್ನ ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ ಮಂದಿರದ ಬೊಳ್ಳಿ ಪರ್ವದ ಅಂಗವಾದ ಸುಮಾರು 100 ಯೋಜನೆಗಳನ್ನು ಪಾಡೊಂದ ಕಸ್ಟಡ್ ಉಪ್ಪುನಕ್ಲೆಗ್ ಸಗಾಯ ಮಲ್ಪುನಲ ದೇವೇರ್ನ ಕೆಲಸ ಆದುಂಡು ಪಂಡ ತೆರಿಪಾಯರು. ಬಾಲಕೃಷ್ಣ ಮಂದಿರ ಕುಂಪಲ ನೇತ ರಜತ ಮಹೋತ್ಸವದ ಸಂದರ್ಭದಲ್ಲಿ ನಮ್ಮ ಬೇತೆ ಬೇತೆ ರೀತಿಯ ಸಾರ್ವಜನಿಕ ಚಟುವಟಿಕೆಗೆ ಸಹಕಾರ ಕೊರ್ಪುನ ದೃಷ್ಟಿಡ್ ಬೇತೆ ಬೇತೆ ರೀತಿಯ ಇಲ್ಲು ಕಟ್ಟುನ ಅಂಚನೆ ಬಸ್ಸು ತಂಗುದಾನ ಬೇತೆ ಸಾರ್ವಜನಿಕ ಹಿಂದೂ ರುದ್ರಭೂಮಿ ಇಂಚಿತ್ತಿನ ಬೇತೆ ಬೇತೆ ಸಾರ್ವಜನಿಕ ಕೆಲಸ ಮಲ್ಪುನ ಸಂದರ್ಭಡ್ ಎಂಕ್ಲ ಪತ್ರಕರ್ತೆ ಆನ್ಸರ್ ಹಿನೋಲಿ ಬೇರ್ನ ಅವನಿ ಬಡ ಕುಟುಂಬಕ್ಕೆ ಸಹಕಾರ ಮಲ್ಪಡೊಂದು ಆರು ವಿನಂತಿ ಮಲ್ತಿತ್ತೇರು. ಆ ಪ್ರಕಾರ ಇನಿ ವಿಜಯವಾಣಿ ಪತ್ರಿಕೆದ ಮುಖಾಂತರ ಇನಿ 10,000 ಕಾಸನ್ನು ಬಾಲಕೃಷ್ಣ ಮಂದಿರ ಕುಂಪಲ ಅಂತ ಮುಖಾಂತರ ಇನಿ ಅವನಿ ಬಡ ಕುಟುಂಬ ಆರ್ಥಿಕ ಸಹಕಾರ ಕೊಪ್ಪನಂಚಿನ ಕೆಲಸ ಮಲ್ತ ದುಂಬಗ್ಲ ಬೇತೆ ಬೇತೆ ಸಾಮಾಜಿಕ ಕೆಲಸ ಸಂಘಟನಾತ್ಮಕ ಕೆಲಸ ಮಲ್ಪನ ಮುಖಾಂತರ ಸಾರ್ವಜನಿಕರ ಮಾತೆಲ್ಲ ಸಹಕಾರದ ತಂದು ಈ ರೀತಿಯ ಸಾರ್ವಜನಿಕ ಸೇವಾ ಚಟುವಟಿಕೆಯನ್ನು ಮುಂದುವರಿಸಿದ ಕೆಲಸ ನಿಂಗಳು ಮಾತೆಲ್ಲ ಸೇರಿದ ಮಲ್ಪ. ಈ ಪೊರ್ತು ಪಾತೇರ್ನ ವಿಜಯವಾಣಿ ಪತ್ರಿಕೆದ ಶ್ರೀ ಮೋಹನ್ ದಾಸ್ ಮರಕಡ ಜನಕ್ಲೆಡ ಧಾರ್ಮಿಕ ಭಾವನೆಯನ್ನು ಬುಳೆಪಾವನೆ ತೊಟ್ಟಿಗೆ ಸಾಮಾಜಿಕವಾಯಿನ ಸಮಸ್ಯೆಲೆಗ್ಲ ಕೈ ಜೋಡಾವುನ ಕುಂಪಲ ಬಾಲಕೃಷ್ಣ ಮಂದಿರದ ಕಾರ್ಯನು ಮೆಚ್ಚುಡಾಯಿನವೇ ಪಂಡ ತೆರಿಪಾಯರು. ತಾಲೂಕದ ಬ್ರಹ್ಮರಕೋಟ್ಲು ಜಾರಂದ ಗುಡ್ಡೆಡು ನಾಗಮಜ್ಜಿ ಪನ್ಪಿನೊಂಜಿ ಅಜ್ಜಿನ ಇಲ್ಲದ ಸುರುಕೆಂಕಲು ತುಯ್ಯರ ಪೋನಾಗ ಬೋರ್ನ ಪರಿಸ್ಥಿತಿ ಇರುತ್ತಾನೆ ಅವೇನು ಎಂಕ್ಲು ಯಾನು ಬೊಕ್ಕ ಅಲ್ಪದ ಎಂಗ್ಲ ಬಂಟ್ವಾಳ ರಿಪೋರ್ಟ್ ಸಂದೀಪ್ ಸಾಲೆಯನ್ನು ಇಲ್ಲನ್ನು ತೂದು ಎಂಗ್ಲ ಪತ್ರಿಕೆಡ ರಿಪೋರ್ಟ್ ಮಲ್ತದೆ ಬೊಕ್ಕ ಆ ಪ್ರಾಜೆಕ್ಟ್ನ ಆ ಅಜ್ಜಿಗೊಂದು ಇಲ್ಲು ಮಲ್ತು ಕೊರಡು ಬಂದದ್ದು ಬೇತೆ ಬೇತೆ ದಾನಿನಕ್ಲ ಸಹಕಾರೋಡು ಇದೊಂದು JCI ಬಂಟ್ವಾಳ ಮಕ್ಕಳ ನೇತೃತ್ವದ ಇನ್ನು ದುಂಬರಿಸಂದು ಯೋಜನೆಗೆ ಜಪ್ಪನಾಗ ಲಾಕ್ಡೌನ್ ಅದು ಒಂದು ಸಮಸ್ಯೆ ಆಂಡಲ ಬೇಲೆಯನ್ನು ಮುಂದುವರಿಸಿಯ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಅಂಚನೆ ಅಲ್ಪ ಉದ್ಯಮಿ ನಕಲ ಕೆಲವು ಸಹಕಾರರು ಅಲ್ಪದ ಮಾಜಿ ಸಚಿವರು ರಮನಾಥ್ ರೈನ ಅರ್ನ ಸಹಕಾರರು ಅಂಚನೆ ಬೇತೆ ಬೇತೆ ಕಡೆತ ದಾನಿ ನಕಲ ಸಹಕಾರರು ಇಲ್ಲಿ ಒಂಜಿ ಮುಕ್ಕಾಲು ಬಾಸಿ ಬೇಲೆ ಆತನ ಸ್ಲ್ಯಾಪ್ ಆದು ಸಾರನೆದ ಕೆಲಸ ಆವೊಂದುಂಡು ಅಂಚನೆ ಅನ್ಸಾರ್ನ ಎಂಗ್ಲ ರಿಪೋರ್ಟರ್ ಅನ್ಸಾರ್ನ ಮೂಲಕ ಒಂದು ಉಳ್ಳಾಲಡ್ ಒಂಜಿ 2-3 ಜನ ಸಹಕಾರ ಕೇಂದ್ರದ ಸತೀಶ್ ಕುಂಪಲ ಮೆರಡ ಪಾತೇರ್ನಾಗ ಅಕ್ಲ ಮಂದಿರ ಲೆಕ್ಕೊಡು 10,000 ರೂಪಾಯಿದ ಕೊಡುಗೆ ಕೊಡ್ತೇವೆ ಅಂಚನೆ ಸಾಯಿ ಪರಿವಾರ ಟ್ರಸ್ಟ್ ದಕ್ಲ ಸಹಕಾರ ಮಲ್ದೇರು. ನೆಕ್ಸ್ಟ್ ದರ್ಗಾ ಉಳ್ಳಾಲ ದರ್ಗಾದಾಕ್ಲು ಎಂಗ್ಲೆಗೆ ಸುರುತ ಸಹಕಾರ ಉಳ್ಳಾಲ ದರ್ಗಾದಾಕ್ಲು ಕೊಡ್ತಿದ್ದೇವೆ. ಜೀವನ್ ಕುಮಾರ್ ಅಕಲ ಸಹಕಾರದ ಭರವಸೆ ಕೊಡ್ತೇವೆ. ಈ ವರ್ಷ ಎಂಡದಲ್ಲ ಆ ಇಲ್ಲನ್ನು ಕಂಪ್ಲೀಟ್ ಮಾಡ್ತದ್ದು ನಿಗಲಿ ಮಾತೆರೆಲ್ಲ ಇಲ್ಲಡೆ ಎಂಗ್ಲು ಲೆಪ್ಪ ಮಾತೆರೆಲ್ಲ ಬರೋಡು ಅಂಚನೆ ಈಗ ಸಹಕಾರ ಕೊರನ ಮಾತೆರೆಗಳ ಎಂಗ್ಲು ವಂದನ ಅರ್ಪಣೆ ಕೊರನಲ್ಲ. ಮಂದಿರದ ಪ್ರಧಾನ ಕಾರ್ಯದರ್ಶಿ ರವೀಂದ್ರ ಕುಂಪಲ, ಪ್ರಮುಖರು ಚಂದ್ರಶೇಖರ್ ಬಿಜೆ, ದೇವಾನಂದ ಶೆಟ್ಟಿ, ಅನಿಲ್ ಬಗಂಬಿಲ, ಹರೀಶ್ ಕುಂಪಲ, ಚೇತನ್ ಶೆಟ್ಟಿ ಕುಂಪಲ ಈ ಪೊರ್ತೋಟುಗೆ ಇದ್ದರು. ಮಂದಿರದ ಸಂಘಟನಾ ಕಾರ್ಯದರ್ಶಿ ಪ್ರವೀಣ್ ಎಸ್ ಕುಂಪಲ, ಲೇ ಸುಧಾರ್ಥ ಕೊರಿಯರು. ಸೇವಾ ರೂಪಡ್ ಬಾಲಕೃಷ್ಣ ಮಂದಿರಲ್ಲ ತುಂಬ ದಿನದ ಪದ್ಧತಿ ಇಟ್ಕೊಂಡು ಅಂಚನೆ ಹತ್ರ ಈ ವರ್ಷ 24 ವರ್ಷದಿಂಚಲ ಬೇತೆ ಬೇತೆ ಚಟುವಟಿಕೆ ಮಲ್ತಂಚಿನ ಬಾಲಕೃಷ್ಣ ಮಂದಿರ ಕುಂಪಲ ಇನಿ ಅನ್ಸಾರ್ ದುಂಬು ಪನೋಂದಿತ್ತೀರು ನಾಗಮಜ್ಜಿನ ಬಗ್ಗೆ ಅಂಚಿತಿ ಬೇತೆ ಬೇತೆ ವಸ್ತು ರೂಪಡ ಅವಡು ಬೇತೆ ಬೇತೆ ದಾನಿನಕ್ಲ ಸಂಘ ಸಂಸ್ಥೆಗಳ ಪದ್ಧತಿ ಅಂಚಿನ ಇನಿ ಆರ್ಥಿಕ ಸಹಕಾರ ಇಂಕ್ಲು ಬಾಲಕೃಷ್ಣ ಮಂದಿರದ ಕೊರ್ಪುನಂಚಿನ ಒಂಜಿ ಪ್ರಯತ್ನ ಮಂದು ಇಂಕ್ಲಿನಿ ಆಯ್ನ ಕೊರ್ಪದ ಕೊರ್ತ ತುಂಬ ದಿನಟ ಒಂಜಿ ಇಲ್ಲು ಬೇಗ ಐನಾತ್ ಬೇಗ ನಾಗಮಜ್ಜಿಗೆ ಸುಸಜ್ಜಿತವಾದ ಇಲ್ಲು ನಿರ್ಮಾಣ ಅವಡು ಪಣದು ಇನಿ ಬಾಲಕೃಷ್ಣ ಮಂದಿರದ ತೀರ್ದು ಇನಿ ನಮ್ಮ ಮಂದಿರದ ಪದಾಧಿಕಾರಿಗಳ ಅದು ಉಪಸ್ಥಿತರಿಲ್ಲರು
ಉಪಾಧ್ಯಕ್ಷರಂಚಿನ ಚಂದ್ರಶೇಖರ್ ಬಿಜೆ ಅಂಚನೆ ಆಡಳಿತ ಮಂಡಳಿ ಸದಸ್ಯರಂಚಿನ ಅನಿಲ್ ಬಗಂಬಿಲ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ರವೀಂದ್ರ ಕುಂಪಾಲ ಅಂಚನೆ ನಮ್ಮ ಆಡಳಿತ ಮಂಡಳಿ ಸದಸ್ಯರಂಚಿನ ದೇವಾನಂದ ಶೆಟ್ಟಿ ಸಚಿನ್ ಶೆಟ್ಟಿ ಆಶ್ರಯ ಕಾಲೋನಿ ಅಂಚನೆ ಚೇತನ್ ಶೆಟ್ಟಿ ಆಶ್ರಯ ಕಾಲೋನಿ ಅಂಚನೆ ಪುರಸಭಾ ಸದಸ್ಯರು ಮಂದಿರದ ಸದಸ್ಯರಂಚಿನ ಹರೀಶ್ ಕುಂಪಾಲಲ್ಲಿ ಮಾತಾಡ್ಲಿತ್ತದು ಈ ಪನವನ್ನು ಎತ್ತವನಂಚಿನ ಕೆಲಸವನ್ನು ಮತ್ತ ಶುಭಾಶಯ